ಬೈದಿನಂಚಿನ ಮಾತು ಅಣ್ಣನಾಗ್ಲಿಕ್ಕೆ ಅಕ್ಕನಾಗ್ಲಿಕ್ಕೆ ಅಮ್ಮನಾಗ್ಲಿಕ್ಕೆ ಆಂಟಿನಾಗ್ಲಿಕ್ಕೆ ಅಂಕನಾಗ್ಲಿಕ್ಕೆ ಅಜ್ಜನಾಗ್ಲಿಕ್ಕೆ ದೊಡ್ಡಪ್ಪನಾಗ್ಲಿಕ್ಕೆ ಚಿಕ್ಕಪ್ಪನಾಗ್ಲಿಕ್ಕೆ ಚಿಕ್ಕಮ್ಮನಾಗ್ಲಿಕ್ಕೆ ಮಲ್ಲಾಗ್ಲಿಕ್ಕೆ ಎಲ್ಲಿ ಆಗ್ಲಿಕ್ಕೆ ಇಲ್ಲದಾಗ್ಲಿಕ್ಕೆ ಬರೀದಿಲ್ಲದಾಗ್ಲಿಕ್ಕೆ ಮಾತಾಡಲಿಲ್ಲ. ವೆರಿ ಗುಡ್ ಈವ್ನಿಂಗ್. ಥ್ಯಾಂಕ್ ಯು. ದಾಗ ಬಂಡ ಮುಲ್ ಥ್ಯಾಂಕ್ ಯು. ಮುಲ್ ತೂನಾಗನೆ ಗೊತ್ತಾಗ್ಬಿಡ ಅಣ್ಣನಾಗ್ಲಿ ಅಕ್ಕನಾಗ್ಲಿ ಅಜ್ಜಿನಾಗ್ಲಿ ದೊಡ್ಡಪ್ಪ ಮಾತಾ ಬೈದಾರೆ. ಡೆಫಿನೆಟ್ಲಿ ಯಾನು ಇಂದത്തെ ವಿಷಯ ಪನೋಡಿದ್ಜಿ ಎಂಕ್ಲ ಯಾನು ವಿಡಿಯೋ ತಗೊಂಡಿದ್ದೆ ಎಂಕ್ಲ ಒಂಜಿ ರೀತಿ ಸರ್ಪ್ರೈಸ್ಲಾണ് ഷോക്കിലാണ് ಎಂಚಿನ ಪ್ರೋಗ್ರಾಮ್ ಈ ನಮ್ನೆ ಜನ ಇಂಚ ಬರೋದು ಬಲ್ತು ಬರೋದು ಎಂಚಿನ ವಿಷಯ ಅಂದು ಎಂಗೇಪ ಇಂಚಿನ ಯಾನೊಂದು ಬೈಟ್ ಮಲ್ತು ಕಡಪಿಡ್ತಿದ್ದೆ ಎನ್ನ ಜಗ್ಗೇರುಲ್ಲೇರು ಜಗದೀಶರು. ಸೊ 6 ಮಂದಿ ಇಂಚೊಂದು ಕಾರ್ಯಕ್ರಮ ಒಂದು ಕೊಂಚ ಬೈಟ್ ಕಡಪಿಡ್ಲೇ ಅಂದು ಯಾನೇನು ಇಂಚು ವಾಟ್ ಟೈಪ್ ದ ಪ್ರೋಗ್ರಾಮ್ ಮಾರ ಕುಡ್ಲಾಡಿ ಇಂಚ ಫಸ್ಟ್ ಟೈಮ್ ಆಪನ್ ಫಾರ್ ದ ಫಸ್ಟ್ ಟೈಮ್ ಇಂಚ ಆವೊಂದುಂಡು ಸ್ಟ್ರೀಟ್ ಫುಡ್ ಫೆಸ್ಟಿವಲ್ಗೆ ನಮ್ಮ ಇಲ್ಲಡಂತೂ ಮೀನು ಆದಪ್ಪು ಚಿಕನ್ ಆದಪ್ಪು ಸುಕ್ಕ ಆದಪ್ಪು ನೀರು ದೋಸೆ ಆದಪ್ಪು ಮತ್ತೆ ತಿನ್ಪುನಾಗ್ಲಿ. ಸೊ ಸ್ಟ್ರೀಟಿಗೆ ಬರ್ತದ್ದು ಇದಾಗಿ ತಿನ್ಪೇರು ದಾದ ವಿಷಯ ಎಂಕಲ್ ಐಡಿಯಾ ತೆಗಿಸಿದ ವಾ ಟೈಪ್ ಆದಪ್ಪು ಒಂದು. ಬಟ್ ಯಾನು ಇನ್ನೇ ಒಂಜಿ ನಾಲ್ ಸ್ಟಾಲ್ ಒಂದು ಸ್ಟಾಲ್ ಬಾಡುವರು ಚರಮುರಿ ನಮ್ಮ ತಿನ್ಪ ಎಲ್ಲ ಅಲ್ಪ ಎಂಡ್ ಒಂಜಿ ಸ್ಟಾಲ್ ಚರಮುರಿ ತಿನ್ನೋ ಒಂದು ಉಪ್ಪುನ ಏಪಲ್ಲ ಊರಿಗೆ ಬತ್ತನ ಡೆಫಿನೆಟ್ ತಿನ್ಪಿದ್ದಲ್ಲ ಅಂಚ ಆದುಪ್ಪು ನೆನ್ನೆ. ಬಟ್ ಮುರಣಿ ಯಾನ್ ಬತ್ತಿನ ಕೋಡತ್ ಮುರಣಿ ಕುಡ್ಲಾಗ ಯಾನ್ ವಿಡಿಯೋ ತೂನಾಗ ಜನ ತಮಿಳೊಂದುಂಡು ಅಲ್ಲ ಪಾಪ ಪಕ್ಕ ಎನ್ನ ಫ್ರೆಂಡ್ ರಜೆ ಅಂತ ಸಚಿನ್ ರೈನ್ ಬಂದ್ರೆ ಒಂಜಿ ಫ್ರೆಂಡ್ ಉಳ್ಳೇರು ಮೂರು ಎದುರುಳ್ಳೇರು ಪಕ್ಕ ಸಚಿನ್ ಏಸ್ ಎಂಗ್ಲ ಡಿಸ್ಟ್ರಿಬ್ಯೂಟ್ ಹಾಕಲ ರಜೆ ಅಂತೆಲ್ಲ ಸ್ಟಾಲ್ ಉಂಡು. ಸೊ ಹೆಂಗೆ ಫೋನ್ ಮಲ್ತು ಬಂದಿರಿ ಎಂಗ್ಲಿಗೆ ಭಾರಿ ಲಾಭ ಒಂದೊಂದು ಸಾರದ ಇದ್ದೀನಿ ದಿನಕ್ಕೆ ಈತ ಭಾರಿ ಹೆಡ್ಡ ಲಾಭ ಆದ ಯಾರೇನೊಂದು ವಾ ಟೈಪ್ ದ ಪ್ರೋಗ್ರಾಮ್ ಆದಪ್ಪು ಒಂದು. ಡೆಫಿನೆಟ್ಲಿ ಸುರುತ ಸೊಲ್ಮೆ ಸಂದೇಹಕ್ಕೆ ಮಲ್ಪಡ ಅಂಚನವು ನಮ್ಮ ಸಂಸದರ ಅಂಚನ ನಳಿನ್ ಕುಮಾರ್ ಕಟೀಲ್ ಸರ್ಗೆ ಅಂಚನೆ ನಮ್ಮ ಮೋಕದ ಶಾಸಕರ ಅಂಚನ ವೇದವ್ಯಾಸ್ ಕಾಮತ್ ಮೊಕಲು ಉಸ್ತುವಾರಿನ ದತ್ತೊಂದು ಮಲ್ತಿನ ಅಂಚನ ಒಂದು ಕಾರ್ಯಕ್ರಮ. ಸೊ ಅಗ್ಲಿಗೆ ಸೊಲ್ಮೆ ಸಂದೇಹಕ್ಕೆ ದಾಯಗ ಮಲ್ಪಡೊಂದು ಕೇಳಿದ ನಮ್ಮ ಕುಡ್ಲಾಡ್ದಲ್ಲ ಮಲಮಲ್ಲ ವೇದಿಕೆಗದಲ್ಲ ಕಮ್ಮಿ ಇಜ್ಜಿ ಡೆಫಿನೆಟ್ಲಿ ಕಮ್ಮಿ ಇಜ್ಜಿ ಆಂಡ ಒವ್ವ ಒಂಜಿ ಉತ್ಸವ ಆಗ್ತಂದೈತೆ ಕದ್ರಿ ಉತ್ಸವ ಅದು ನನ್ನ ಮಂಗಲದೇವಡ ಆಪನಂಚಿನ ಉತ್ಸವದ ಒಂಜಿ ವೇದಿಕೆದ ಎದುರುಡು ಇಂಚಿನ ಜನಸಾಗರ ತೂಪ ಆಣ ಒಂಜಿ ಸ್ಟ್ರೀಟ್ ಫುಡ್ ಫೆಸ್ಟಿವಲ್ಗೆ ನಮ್ಮ ರೋಡ್ ಸೈಡ್ ಇಂಚ ಸ್ಟಾಲ್ ಪಾಡ್ದು ರೋಡ್ದ ನಡುಟೆ ರೋಡ್ ಬ್ಲಾಕ್ ಮಲ್ತದ್ದು ವೇದಿಕೆ ಪಾಡ್ದು ಮುಲ್ತಿಡ್ದು ಒಡೆಮುಟ ತೂಪನ ಅಡೆಮುಟ ಜನ ಉಂಡು. ದಾಟ್ ಇಸ್ ದ ಪವರ್ ಆಫ್ ಮ್ಯಾಂಗಲೋರ್. ಸೊ ಒಂಜಿ ಎಡ್ಡ ಕಾರ್ಯಕ್ರಮ ಓಲ ಅನ್ಲ ಐನ ಗೆಂದಾದ ಕೊರ್ಪುನ ಅಂಚನಕ್ಲೆ ನಮ್ಮ ಕುಡ್ಲದಕ್ಲೆ ಅಂಚನೆ ಒಂಜಿ ಕುಡ್ಲದ ಹುಡುಗೆ ಥ್ಯಾಂಕ್ ಯು. ನಮಸ್ತೆ ಥ್ಯಾಂಕ್ ಯು ಸೋ ಮಚ್. ಬಿಗ್ ಬಾಸ್ ಇಡ್ಲೆ ನಾನು OTTಗೆ போனாங்க ಯಾರು ಇನ್ನೊಂದು ಇತ್ತು 4 ವಾರ ಆಯ್ತು ನಾ ಕುಡ್ಲದಕ್ಲ ಮರ್ಯಾದೆ ಒರಿಲಕ್ಕ ಅಂದ್ರೆ ಯಾಕೆ ನಾನು ತುಳು ಆಕ್ಟರ್ ಒಂದು போத்தினாಡೆ ಒಂದು 4 ವಾರದ ಕಮ್ಮಿ ಬತ್ತನೆ ಎನ್ನೆಲ್ಲ ಮರ್ಯಾದೆ ಪ್ರಶ್ನೆ ನಿಖಿಲೆಲ್ಲ ಮರ್ಯಾದೆ ಪ್ರಶ್ನೆ ತುಳು ಪಿಕ್ಚರ್ದ ಮರ್ಯಾದೆ ಪ್ರಶ್ನೆ ಆನ ನಿಖಿಲೆ ಒಡೆಮುಟ ಸಪೋರ್ಟ್ ಮಲ್ತಾರ ಪಂಡ ನಿಖಿಲೊಂಟು ಇಡೀ ಕರ್ನಾಟಕದಾಗ ಒಡೆಮುಟ ಸಪೋರ್ಟ್ ಮಲ್ತಾರ ಪಂಡ. OTT ಫಾರ್ ದ ಫಸ್ಟ್ ಟೈಮ್ ಬತ್ತೀನಿ ಅವಲೇ ಯಾನ್ ವಿನ್ನಾಯ TV ಸೀಸನ್ ಯಾನ್ ವಿನ್ನಾಯ ಈ ಸೀಸನ್ ಸ್ಪೆಷಲ್ ಸೀಸನ್ ಆದಿತ್ತು ತುಂಬುದ ಟಾಪರ್ ನಕಲ್ ಮತ್ತೆ ಬತ್ತಿದ್ದೇರು. ಬಟ್ ಒಡೆಮುಟ ಹಿಸ್ಟ್ರಿ ಕ್ರಿಯೇಟ್ ನಿಖಿಲ್ ಮಲ್ಪಾರ ಪಂಡ OTT ಬೊಕ್ಕ TV ಮಾತ ಭಾಷೆಡ್ಲ ಹಾಪುಂಡು ಆನ ರಡ್ಡೆಲ್ಲ ವಿನ್ನಾಯ ಒರಿ ಒಪ್ಪುನ ಕುಡ್ಲದ ಯಾನ್ ಮಾತ್ರ ಒಪ್ಪುನು. ಸೊ ಅದಕ್ಕೆ ಕಾರಣ ನಿಖಿಲ್. ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ನಾನು ಇಡೇಲ್ ಎತ್ತಿನಾಗ ಎನ್ನ ಜಗದೀಶರಿಗೆ ಥ್ಯಾಂಕ್ ಯು ಬಂದ್ಬಿಟ್ಟು ಯಾಕೆ ಮಾಡಾರು ಎಡೆಡೆ ಕಾರ್ಯಕ್ರಮ ಓಲಾಲಿ ಹೊರ ಬದ್ದು ಬೋಲಿನ ಲೆಪ್ಪೇರು ಥ್ಯಾಂಕ್ ಯು ಅಂಜನೆ ಸಚಿನನ್ನಾಗಲ ಥ್ಯಾಂಕ್ ಯು ಯತೀಶ್ ಅಣ್ಣಾಗ ಮನೋಹರಣ್ಣಾಗ ಅಂಜನ ಅಧ್ಯಕ್ಷರಿಗೆ ಥ್ಯಾಂಕ್ ಯು ಆ್ಯಂಡ್ ಗೌರವ ಅಧ್ಯಕ್ಷರ ಏನು ಅಂಜನ ಎನ್ನ ಮೋಕದ ದಿವಕರಣ್ಣಾಗಲ ಥ್ಯಾಂಕ್ ಯು ಆ್ಯಂಡ್ ಬಾರಿ ಶೋಕುಡು ಎನ್ನೆಡ್ದು ರೆಡ್ಡೆ ಆಂಕರಿಂಗ್ ಮಲ್ತೊಂದಿಲ್ಲ ರೀ ಎಡೆ ಆಡು ವಿಶ್ ಯು ಆಲ್ ದಿ ಬೆಸ್ಟ್. ಆ್ಯಂಡ್ ಈ ಕ್ರೌಡ್ ಉನ್ನತೆ ಒಂದು ತೂನ ಖುಷಿ ಆಪುಂಡು ಅವಲ ಯಾನು ಏತೋ ಹೋಸ್ಟ್ ಮಲ್ತಿನಾಯೆ ಬಟ್ ಒಂದು ಗೆಸ್ಟ್ ಆದ ಬಂದಾಗ ಫಾರ್ ದ ಫಸ್ಟ್ ಟೈಮ್ ಈತ್ ಮಾತ್ರ ಚಪ್ಪಾಳೆ ದಿಗಿದ್ದೀನಿ ಹೆಂಗೆ. ಸೊ ಐಕೆ ನಿಕ್ಲಿಕ್ಕೆ ಥ್ಯಾಂಕ್ ಯು ಪನ್ಬೆ ಸುರುಕಾದ ಬೊಕೊಂಜಿ ನಮ್ಮ ಕರ್ನಾಟಕದ ಏತೆ ಟೂರಿಸಂ ಪ್ಲೇಸಸ್ ಉಪ್ಪು ಅಂಡ ಕುಡ್ಲಡ್ ಉಪ್ಪುನಾಥ ಟೂರಿಸಂ ಪ್ಲೇಸಸ್ ಬೇತೆ ಓಲ್ಡ್ ಏಜ್ ದೇವಸ್ಥಾನದ ಬಂಡ ವಾವ ನಮೂನದ ದೇವಸ್ಥಾನ ಉಂಡು. ಬೀಚ್ ಇಂದ ಬಂದಾಗ ವಾವ ನಮೂನದ ಬೀಚ್ ಉಂಡು ಅಂಚಿನ ಬೊಡೈನಾಥ ಟೂರಿಸಂ ಉಂಡು. ಸೊ ಐನ ಅಪ್ಲಿಫ್ಟ್ ಮಲ್ಪುನ ಅಂಚಿನ ಒಂಜಿ ಕಾರ್ಯಕ್ರಮ ಒಂದು. ಸೊ ಐಗೆ ಡೆಫಿನೆಟ್ಲಿ ನಮ್ಮ ಶಾಸಕರು ಅಂಜನೆ ಸಂಸದರಿಗೆ ಮಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಮನ್ಪೆ ಎಡಾವಡೆ. ಆ್ಯಂಡ್ ಬರ್ಪಿ ವರ್ಷಲ ಈ ಕಾರ್ಯಕ್ರಮ ಆಪ್ಲಕಾವಡೆ ಆ್ಯಂಡ್ ಬರ್ಪಿ ವರ್ಷ ಎಂಕ್ಲ ಒಂಜಿ ಸ್ಟಾಲ್ ಕೊರ್ಲು ಐತಾನ ಒಂಜಿ ಬಾಡು ಎಂಕ್ಲ ಒಂಜಿ 4 ಮುಕ್ಕಾಲು ಆವಡೆ. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ರೂಪೇಶ್ ಒಂದ್ಲೆ ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು. ಅನ್ವಿತಾ ಸಾಗರ್ ಬತ್ತಿತ್ತೇರು ಆರ್ಲ ಬಂಡೇರು ನನ್ನ ಜನ ಮುಲ್ಪ ಎನ್ನಲ ಒಂಜಿ ಸ್ಟಾಲ್ ಉಪ್ಪಡ ಬಂದು ಈರ್ ಬರ್ತಾರೆ ಅಕ್ಕ ಇರುತ್ತೆ ಒಂಜಿ ಕೊರಡೆ ಮುಲ್ಪನ ಮುಲ್ಪ ಸ್ಟೇಜ್ ಉಪ್ಪುಡು ಗೊರುಬೇರೆ ಅಂಜಿ ಬಂದೆ ಅವು ಬಂದೆ ಅವನ್ ಸುಮಾರು ವೇದಿಕೆ ಬಂದೆ ಬಟ್ ಅಮ್ಮಗೋಸ್ಕರ ಒಂಜಿ ಬರತ್ತೆ ಅವು ಬಂದೆ ಸುಮಾರು ಅಮ್ಮ ನಕ್ಲು ಮೂಲ ಸೊ ಅಕ್ಲೆ ಅವು ಪಾನ್ಲೆ ಅಂಡ್ ಒಂದು ರಿಕ್ವೆಸ್ಟೆಡ್ అందులో పనోడే ಒಂದು ಪಾನೋಡೆ ಒಂದು 4 ಲೈನ್ ಅವು 4 ಲೈನ್ ಕರೆಕ್ಟ್ ಸರಿ ಸರಿ ಸುರುಗ ಅವು ಬಂದೆ ಮಲ್ಲ ಸಿಂಗರ್ದಲ್ಲ ಅದು ವಾಯ್ಸ್ ಎಲ್ಲ ಕರಕರ ಉಂಡು ನೆರೋ ಚೇರ್ಲ ಅವೇ
ಆ ಬ್ರಹ್ಮ ಬರೆದ ಬರಹ ನೀನು, ನಿನಗಿಂತ ಮಿಗಿಲಾದ ವರವಿನ್ನೇನು, ನಾ ಹೊತ್ತ ಹರಕೆ ಅಷ್ಟಿಷ್ಟೇನು, ನಿನಗಾಗಿ ಎದುರಿಸುವೆ ಯಾವ ಕಷ್ಟನೂ, ಸಾಧನೆಯ ಹಾದಿಯಲ್ಲಿ ನೀ ಸಾಗು ಮುಂದೆ, ನೆರಳಾಗಿ ನಿಂತಿರುವೆ ನಾನಿನ್ನ ಹಿಂದೆ, ಮರುಭೂಮಿ ಬದುಕಲ್ಲಿ ಮಳೆಯಾಗಿ ಬಂದೆ, ಪರಮ ಖುಷಿ ನಾನಿನ್ನ ತಂದೆ, ಆಲಿಯ ಆಬೇದ ಮುಖದಲ್ಲಿ ನಗು ನಿನ್ನಿಂದ, ಆಲಿಯ ಆಬೇದ ನಿನ್ನಿಂದ ಬದುಕು ಬಲು ಚಂದ, ಆಲಿಯ ಆಬೇದ ನೀನೇ ನನ್ನ ಬದುಕು ಕಂದ. ಉಸಿರು ಕಂದ ಅಮ್ಮಗೊಂದು ನಾಲ್ಕು ಬರುತ್ತೆ ಅವು ಅರ್ನ ಮಗಳಿಗೆ ಅನ್ಪಂಡಿನಿ ಎನ್ನ ಅಮ್ಮಗೆ ಅನ್ಪಂಡಿನಿ ನಾನು ಅವಳು ನೆನೆ ಬರ್ಪು ನಿಜ ಗೊತ್ತಿದ್ದು ಪನ್ಪೆ ನಾವೇ. ಯಾ ಥ್ಯಾಂಕ್ ಯು ಸೋ ಮಚ್. ವಾಯ್ಸ್ ಗರಗರ ಅನ್ನೋ ನೀರು ಮಾತ ಬರೋಳು ಕೆಲವರು ಎನ್ನು ಮೇ ಬಾರಿ ಮಲ್ಲ ಸಿಂಗರ್ ಈಗ ನಮ್ಮನ್ನ ನೀರು ಬರ್ದು ಸಾಂಗ್ ಮಾಡ್ರೆ. ಓಕೆ. ಈ ಭುವಿಗೆ ಪರಿಚಯವು ನಿನ್ನಿಂದ ತಾನೇ, ಅಮ್ಮ ಅನ್ನೋಕೆ ಸ್ವರ್ಗ ಸುಖಿ ನಾನೇ, ಕಣ್ಣಿಗೆ ಕಾಣುವ ದೇವರು ನೀನೇ, ನಿನಗಿಂತ ನಿಸ್ವಾರ್ಥಿ ಬೇರೆಲ್ಲೂ ಕಾಣೆ, ನಡೆಯೋಕೆ ಕಲಿಸಿದ್ದು ನೀನೇ, ಬದುಕನ್ನು ತಿಳಿಸಿದ್ದು ನೀನೇ, ತೊದಲಲ್ಲೂ ಮೊದಲ ಪದ ನೀನೇ, ನಗುವಲ್ಲಿ ಕಣ್ಣೀರ ಬಚ್ಚಿಡುವ ಜಾಣೆ. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು. ತುಳುನಾಡದಾಗಲೇ ದಾದ ಪನ್ಪರಿಯುತ್ತೆ ತುಳುನಾಡದಾಗಲೇ ದಾಲ ಅನ್ಪುಜಿ ತುಳುನಾಡದಾಗಲೇ ನಾನು ಶುರು ಕೊಂಚ ಆ್ಯಂಕರಿಂಗ್ ಹಿಡಿದು ಶುರು ಮಾಡ್ತೀನಿ. ನಮ್ಮ ಟಿ ವಿ ಹಿಡ್ದು ದೊಡ್ಡಗೂ ಕದ್ರಿದ ಅಂಚಿನ ವೇದಿಕೆ ಮಾದ ಆ್ಯಂಕರಿಂಗ್ ಮಲ್ತೊಂದಿದ್ದ ಇತ್ತೆಲ್ಲ ಅವಳು ಮಲ್ಪರ ಹೆಂಗೆ ಖುಷಿಯೇ. ಸೊ ಅಂಚಿನ ಒಂದು ಎಲ್ಲ ನಿರೂಪಕ್ಕೆ ತುಳುನಾಡದ ಒಂದು ನಿರೂಪಕ್ಕೆ ಒಂದು 15 ಸಿನಿಮಾ ಮಲ್ದಾನೆ, ತುಳು ಆದುಪ್ಪು, ಕನ್ನಡ ಆದುಪ್ಪು, ಕೊಂಕಣಿ ಆದುಪ್ಪು, ತೆಲುಗುಲ ಮುರಡಿ ಒಂಜಿ ರಿಲೀಸ್ ಆಂಡ್ ಗೀತಾ ಸಾಕ್ಷಿಗ ನಾನು ಮಲ್ತಿನ ಅಂಚನೆ ಬಿಗ್ ಬಾಸ್ ಅಂಚಿನ ಒಂಜಿ ಇಡೀ ಕರ್ನಾಟಕದ ಜನ ತೂಪುನಂಚಿನ ವೇದಿಕೆಡೆ ఆయన ಗೆಂದೊಡ್ದಾಂಡ ಈಗ ಕಾರಣ ನಿಖಿಲ್ దాకపోయినా నిఖిల్ అపగ బొట్టినంచిన రడ్డు చప్పాలు ఉన్నదే అవు నిఖిలే కొంచెం కేవಲ చప్పాಳೆ అదుపు అవి ఇంక ಪ್ರೋತ್ಸಾಹ ಅಂಡ್ ಸ್ಫೂರ್ತಿ ಅಂಡ್ ಎಡೆಡೆ ಬೇಲೆ ಅನ್ಬರ ಸಹಕಾರ ಅಂಡ್ ಆತ ಮಾತ್ರ ಆತು ಏನ ಎನ್ಮ ಸಿನಿಮಾ ಬ್ಯಾಕ್ ಟು ಬ್ಯಾಕ್ ಫ್ಲಾಪ್ ಆನಾಗ ಹಿಂಗ ಒಂಜೆ ಇತ್ತೀನಿ ಒಂಜೆ ದುಬೈಗೆ ಬೋದು ಸೆಟ್ ಅಪ್ಪ ಕೊಂಚ ಬೇಲೆ ಅನ್ನ ಹಾಡ್ದಿದ್ದ ಅವ್ಳು ಸೆಟ್ಲ್ ಆವಡು ಇಜಿನಾಡ ಬೊಕ್ಕ ಒಂಜಿ ಪ್ಲಾನ್ ಇತ್ತು ಒಂಜಿ ತುಳು ಸಿನಿಮಾ ಮನ್ಪುಗ ಕೇರಿಗಾದು ಇಂದುಲ ಕೈ 10 ಜನ ಬಿಡ್ದು ಬಿಡ್ಕಾಂದು ಅಪ್ಪಗ ಯಾನೇ ಪ್ರೊಡಕ್ಷನ್ ಮಲ್ತದ್ದು ಯಾನೇ ಡೈರೆಕ್ಷನ್ ಮಲ್ತದ್ದು ಒಂಜಿ ಗಿರಿಗಿಟ್ಟು ಮಲ್ತೆ. ಸೊ ಐನ್ ನಿಖಿಲ್ ಮಾತು ಎಂಚ ಗೆಂದಾಯರು ಪಂಡದಾಂಡ ಇದ ಬಿಗ್ ಬಾಸ್ ವಿನ್ನರ್ ಆಪು ನಡೆ ಮುಟ್ಟ ಗೆಂದಾಯರು. ಥ್ಯಾಂಕ್ ಯು ಸೋ ಮಚ್. ಅಂಡ್ ಇದ ನೆಕ್ಸ್ಟ್ ಸರ್ಕಸ್ ಇಂದ ಬರ್ಪುಂಡು ಜೂನ್ 23 ರಿಲೀಸ್ ಆಪುಂಡು ದಯಮಲ್ತು ತೂಲೆ ಸಪೋರ್ಟ್ ಮನ್ಪ್ಲೆ ಅನ್ ಪನೋಡು ನಿಖಿಲ್ ಮಲ್ಪೋರೆ. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ಸ್ ಅಲಾಟ್. ಥ್ಯಾಂಕ್ ಯು. ಕಡಲೆ ಏತು ವಿಶಾಲ ಉಂಡ ಐದು ಜಾಸ್ತಿ ವಿಶಾಲ ಹೃದಯದಗಳು ನಮ್ಮ ತುಳುನಾಡದಗಳು ಅವೇನು ಬಂಡದಾಲ ಹೊಂದಿಸಿ ಅದೇ ಅವ್ರು ನಮಗೆ ಗೊತ್ತಿತ್ತಿನ ವಿಚಾರನೆ. ಎಸ್ ನಮ್ಮನ್ನು ಏಪ ತುಳುನಾಡದಗಳು ತುಳುವಾಪೆ ಕೈ ಬತ್ತಿಯೋಲ ಆ ನಿರ್ದ ಬಗ್ಗೆ ನಮ್ಮ ಮಿತ್ತಿಗೆ ಹೋಗೋನು ಅದೇ ನಾಥ ಮಿತ್ತರಾಗ ಬೋಲೆ ತುಳುನಾಡದ ಸೂರ್ಯ ಚಂದ್ರನ ಬಾವುಟ ನಾಥ ಎತ್ತರಗೆ ರಾಪಾಲೆ ಬಂದ್ಪುನ ಚಿತ್ರ ಎಡ್ಡಪ್ಪದ ಪಾತ್ರದ ತೊಟ್ಟುಗು ನಾನು ಇರ ನನ್ನ ದಾದ ಮನ್ಪೋರ ಪೂರ ಇರ ಕೈ ಕೊಡುದು ಬರಡು ಬಂದ ನಮ್ಮ ಮಾತ ತುಳುನಾಡದ ಸಾರಮಣಿ ದೈವ ದೇವರ ಅರಿಕೆ ಬಂದವನಿಗ ಪ್ರತಿ ವರಿ ತುಳುವೆಲ್ಲ ಇದಕ್ಕೆ ಸಪೋರ್ಟ್ ಅಂಜನೆ ಈ ಸಲ IPL ದ ಕನ್ನಡ ಹೋಸ್ಟಿಂಗ್ ಲ ಮಂದುಂದಿಲ್ಲ ನಿಕ್ಲ ಮತ್ ಸಪೋರ್ಟ್. ಸೊ IPL ಈ ಸಲ ಕನ್ನಡ ಸ್ಟಾರ್ ಸ್ಪೋರ್ಟ್ಸ್ ಕನ್ನಡ ಬರ್ಪನ ಇಡ್ತು. ಥ್ಯಾಂಕ್ ಯು.